ಹಾಯ್ ನಮಸ್ತೆ ಬೊಕ್ಕೊಂಜಿ ಹೊಸ ವೀಡಿಯೋಗೆ ಸ್ವಾಗತ. ಇನ್ನೀ ನಮ್ಮ ಕಾರಂಜೇಶ್ವರ ದೇವಸ್ಥಾನದ ಬೈಟ ಇಲ್ಲಿ ಮೂಲೊಂಜಿ ಒಂಜಿ ಸ್ಪೆಷಲ್ ಆದೊಂಜಿ ಸ್ಪರ್ಧೆ ಲಕ್ಕ ಬಣ್ಣ ಕಾಂಪಿಟೇಷನ್ ಮನ್ಪೆರದೆ ಅಂಚೆ ಮಲ್ತಿದ್ದಾರೆ ಬಣ್ಣ. ಈ ಫಸ್ಟ್ ಟೈಮ್ ಇಷ್ಟಿಡಿ ಎಲ್ಲ ಅಂಚೆ ಮಲ್ತಿದ್ದೀರಿ ನಮ್ಮ ಸೌತ್ ಕೇಂದ್ರ ಕರ್ನಾಟಕದ ಒಂಜಿ ದೇವಸ್ಥಾನದ ಸಬ್ಜೆಕ್ಟ್ ಕೊಡ್ದು ಈಗಲೇ ಡ್ರೋನ್ ಶೂಟ್ ಮಲ್ಪಲೆ ಬಂದು ಅಂಚೆ ಇಂಗ್ಲಿ ಯಾನ್ಲ ఒక ಆರ್ಯನ್ ಅಲ್ಲ ಒಳ್ಳೆ ಜನ ಒಯ್ದ ಕಾಂಡ ಬೇಗ ಒಯ್ದ ಒಂದು ದೇವಸ್ಥಾನ ಜಸ್ಟ್ ಇದು ಓಪನ್ ಅವನದ್ದು ಮತ್ತು ಈ ಡ್ರೋನ್ ಶಾಟ್ ಎಂಚೆ ಬರ್ಕೊಂಡು ಕಾರಂಜೇಶ್ವರ ದೇವಸ್ಥಾನದ ಬಗ್ಗೆ ಬಂದ್ಪುನಾಂಡ ಒಂದು ಭೂ ಕೈಲಾಸ ಬಂತೇರು ಆತ ಪೊರ್ಲು ಒಂದು ನಾಲು ಯುಗ ಪಂಡ ದ್ವಾಪರ ಯುಗಕ್ಕೆ 4 ಯುಗದ್ದು ಈ ದೇವಸ್ಥಾನ ಉಲ್ಲೇಖ ಮಾಡ್ತಿದ್ದೇರು. ಅಂಚಿನ ಒಂಜಿ ಮಹತ್ವವಾದ ಪುಣ್ಯಭೂಮಿ ಪಂಡ ಈ ಭೂ ಕೈಲಾಸ ಕಾರಂಜೇಶ್ವರ ಮುತ್ತು ಒಲಿ 10 ಪೊರ್ಲು ಕಾಂಡಂತು ಬತ್ತನ ಮುತ್ತು ಸೀನ್ ಸೂಪರ್ ಉಂಡು. ಬೊಕ್ಕ ಮೂಲು ಮೇನ್ ರಡ್ಡು ವಿಶೇಷ ಪಂಡ ಮೂಲು ಈಶ್ವರ ಪಾರ್ವತಿ ದೇವಸ್ಥಾನ ಉಂಡು. ಆಂಡ ಪಾರ್ವತಿ ದೇವಸ್ಥಾನ ಬೇತುಂಡು, ಈಶ್ವರ ದೇವಸ್ಥಾನ ಬೇತುಂಡು. ತೀರ್ಥುಡುಪ್ಪುನ ಪಾರ್ವತಿ ದೇವಸ್ಥಾನ, ಮಿತ್ತುಡುಪ್ಪುನ ಕಾರಂಜೇಶ್ವರ ದೇವರ ಅಂಚ ಬೊಕ್ಕ ಮುಲ್ತೊಂಜಿ ಬೊಕ್ಕೊಂಜಿ ಮೇನು ಸ್ಪೆಷಲ್ ಪಂಡ ಒಂದು ಮಲ್ಲೊಂಜಿ ಬಂಡೆ ಒಂದು ತೀರ್ಥುಡೊಂಜಿ ಸರೋವರ ಉಂಡು. ಆಯ್ತು ಬೊಕ್ಕ ಈ ಬಂಡೆ ಟಚ್ ಆದುಪ್ಪುನ ಆಯ್ತು ಬೊಕ್ಕ ಮುಲುಪ್ಪುನ ಫುಲ್ ದೇವಸ್ಥಾನ ಬೊಕ್ಕ ಮೂಲು ಒಂಜಿ ಸ್ಪೆಷಲ್ ಆದುಪ್ಪುನು ಮುತ್ತ ಮಂಗನಕಲು. ಈ ಮಂಗನಕಲು ಪಂಡ ಮುಲ್ಪೊಂಜಿ ಭೋಜನ ಬರ್ಪೇರು ಮಧ್ಯಾಹ್ನದ ಮಹಾಪೂಜೆ ಅದು ಅವು ತೂಪುನೇ ಪೊರ್ಲು ಬಾರಿ ಅವು ತೆಂಗ್ಳು ವೀಡಿಯೋ ತೂವಾರೆ ಆಪುಜಿ ಒಟ್ಟು ಎಂಕ್ಲು ಕಾಣಬೇದೀನಿ. ನೆಕ್ಸ್ಟ್ ಕೂಡ ರಾಣ ದೆಪ್ಪು ಓಕೆ. ಈ ವಿಡಿಯೋನ ಎಂಡ್ ಊಟ ತುಲೆ ಮುಲ್ತ ಡ್ರೋನ್ ಶಾಟ್ ಮಾತ್ರ ತುಲೆ ಇಂಚ ಮಾತ್ರ ಬರ್ಪುಂಡು ಬಂದು ಇಂಥ ಈ ಡ್ರೋನ್ ಕಾಂಪಿಟೇಷನ್ ಇಂಚಿಂದ ಆದೊಂಡು ನೆಕ್ ಮಸ್ತ್ ಜನ ನನ್ನ ಫ್ರೆಂಡ್ಸ್ ಮತ್ತು ಕೆಲವು ಮೆಸೇಜ್ ಮಾಡ್ತಿದ್ದೀರಿ ಪಂಡ ಇಂಚಿಂಚ ಪ್ರೋಗ್ರಾಮ್ ಉಂಡು ಬಂದು ಅಂಚ ಮಾತಾಡಲ್ಲ. ಥ್ಯಾಂಕ್ ಯು. ಆರ್ಯನ್ ರೆಡಿ ಮಾಡ್ತದಲ್ಲಿ ಈ ಸರ್ತಿ ನಮ್ಮ FPV ಡ್ರೋನ್ ಫ್ಲೈ ಮಾಡ್ತದಲ್ಲ ಬೊಕ್ಕೊಂಜಿ ಮೇನ್ ವಿಶೇಷ ಪಂಡ ಒಂಜಿ ಮಹಾಶಿವರಾತ್ರಿ ದಪ್ಪಗ ದೇವೇರು ಮಿತ್ತುಡು ಈಶ್ವರ ದೇವರು ಬೊಕ್ಕ ತಿರ್ತು ಪಾರ್ವತಿ ದೇವಿ ಆರು ಬತ್ತು ಒಂಜಿ ಮೀಟ್ ಆಪುನ ಪ್ಲೇಸೇ ಆ ಒಂಜಿ ವರ್ಷ ಗೋರ ಒಂಜಿ ಮಲ್ಲ ಉತ್ಸವ ಆಪುಂಡು. ಅವು ಶಿವರಾತ್ರಿ ತಾನೇ ಆಪುಂಡು. ಅವು ತೂವರೆ ಭಾರಿ ಪೊರ್ಲು ಆ ಒಂಜಿ ಭೇಟಿ ಬಂದ್ಪೆರತೆ ಅವು ನಿಜವಾದ ಭಾರಿ ಒಂಜಿ ತೂನಗನೆ ರೋಮಾಂಚನ ಆಪುಂಡು. ಪಂಡ ಈ ಒಂಜಿ ಹಪ್ಪು ಪೊಪ್ಪುನ ಪ್ಲೇಸುಡು ಆ ಒಂಜಿ ದೇವನ ಶಕ್ತಿ ಮನೋಲಿ ಸೀನು ಉಂಡತಿ ಭಾರಿ ಪೊರ್ಲು ಬಲೆ ಆ ಟೈಮ್ ಉಡು ಶಿವರಾತ್ರಿ ಟೈಮ್ ಉಡೆ ಆಪುನ ಉತ್ಸವ ಆಪುಂಡು. ಒಂದು ಗುಷ್ಟ ತೀರ್ಥ ನಮ್ಮ ಮಿತ್ತು ಪುನಃ ಅನ್ನೋದು ಈ ಬೆಟ್ಟದ ಮಿತ್ತು ಪುನಃ ಕಾರಂಜೇಶ್ವರ ದೇವಸ್ಥಾನ ಮಿತ್ತು ಭವನಲ್ಲ. ಓಂ ನಮಃ ಶಿವಾಯ. ಭಾರಿ ಮಸ್ತ್ ಬರ್ಲು ಮಂಗನಕ್ಲಿಗೆ ಪಾಡ್ನು ಅನ್ನಪ್ರಸಾದ ಮೂಲೆ ಪಾಡ್ನು ಫುಲ್ ಉಂಡು ಅಂಚ ತೀರ್ಥದ ಪ್ಲೇಸ್ ದಾವತ್ತು వచ్చి కొంచెం ಮೂಲೊಂಜಿ ವಿಶೇಷವಾದ ಒಂಜಿ ರಟ್ಟು ಕಲ್ಲು ಉಂಡು.
ಮಿತ್ತು ದೇವಸ್ಥಾನ ದರ್ಶನ ಮಾಡ್ತು ಬರ್ತಾ ಇದು ಡ್ರೋನ್ ಶಾಟ್ಲ ಆಡ್ದು ಅನ್ನತ್ತೆ ತಿರ್ತು ಹೋದು ಅಲ್ಪ ಒಂಜಿ ಟೈಮ್ ಲ್ಯಾಪ್ಸ್ ತಿರ್ತಂಡು ಅವೆಲ್ಲ ಈ ವಿಡಿಯೋ ಪಾಡ್ವೆ. ಹೌದು ಎಲ್ಲ ಕ್ಲೀನ್ ಮಾಡೋದು ಅಂದ್ರೆ ಬೆಳಿಗ್ಗೆ ಸ್ನಾನ ಇಲ್ಲಿ ನೋಡ ಇಲ್ಲಿ ನೋಡು ಇಟ್ಕೊಂಡು ಕೈಯಲ್ಲಿ ಕೈ ನೋಡೋದು. ಇಲ್ಲಿಗೆ ಬಂದು ಸೀದಾ ಡೈರೆಕ್ಟ್ ಇಲ್ಲ ಕಿನ್ನಿ ತಿಂಡಿ ಉಂಟ ಅಂತ ಹೋಗೋ ಎಲ್ಲ ಬರ್ತುಂಟು. ಇದು ಗಾರ್ಡ್ ಬಂದ ಅಂತ ಏನಾದ್ರು ಮಾಡ್ತೇವೆ ಅಂತ. ಬಿಲ್ಲು ಭತ್ರದ ಮರ ಮೂಲಂಜಿ ಇಂದುಲ ಉಂಟು ಎಲ್ಲಿ ಮಟ್ಟದ ಒಂಜಿ ದೈವಿ ವನ ಒಂದು ಆ್ಯಕ್ಚುಲಿ ಪೂರ ಗಿಡ ಮತ್ತು ಒಂದು ಪೂರ ಟೈಪ್ದ ವೆರೈಟಿ ಪ್ಲಾಂಟೇಶನ್ ಮಾಡ್ಕೊಡು ಬಾರಿ ಶೋಕದ ಒಂಜಿ ಪ್ಲೇಸ್ ಒಂದು ಫ್ಯಾಮಿಲಿ ಸಮೇತ ಬರೋಲಿ ಬಾರಿ ಶೋಕದ ಪ್ಲೇಸ್. ಅಂಡೆ ಬೇಗ ಹೊರಡು ಇನ್ನಪ್ಪ ಮಧ್ಯಾಹ್ನ ಹೋಗಿ ಬರೋಡು ಒಂದು ಮಧ್ಯಾಹ್ನ ದುಂಬು ಮತ್ತು ಕಷ್ಟ ಅವು ನಮ್ಮ ಪಾರ್ಕಿಂಗ್ ನಡೆ ಬತ್ತ. ಫೈನಲಿ ಈ ವಿಡಿಯೋ ಎಂಡ್ ಮಲ್ಪ ಟೈಮ್ ಬರ್ತದೆ. ಈ ಮಸ್ತ್ ಥ್ಯಾಂಕ್ಸ್ ಶ್ರೀ ಕಾರಂಜೇಶ್ವರ ಆಡಳಿತ ಮಂಡಳಿಗೆ ಇಂಕ್ಲಿಗೆ ಒಂಜಿ ಅಪಾರ್ಚುನಿಟಿ ಕೊಡ್ತಾರೆ ಬಂಡ ಒಂಜಿ ಡ್ರೋನ್ ಶೂಟ್ ಮಲ್ಪರೆ ಅವು ಒಂದು ಕಾಂಪಿಟೇಷನ್ ರೂಪಡ್ ಆದಪ್ಪು ಅಂಚೆ ಇಂಗ್ಲೇ ಏತೋ ವರ್ಷದ ಕನಸು ಬಂಡ ಮೂಲೊಂಜಿ ಬತ್ತದ ಒಂಜಿ ಡ್ರೋನ್ ಶೂಟ್ ಮಲ್ಪೋಡು ನಿಂತಂದು ಅಂಚೆ ಇನ್ನೊಂದು ದಿನ ತೆಗೆದು ಬರ್ತದೆ ಅಂಚ ಈ ವಿಡಿಯೋನ ಎಂಡ್ ಮಲ್ಪ. ಈ ವಿಡಿಯೋ ಇಷ್ಟ ಆತು ನಂದೇನುವ ನೆಕ್ಸ್ಟ್ ವಿಡಿಯೋ ತಿಕ್ಕ ಆರ್ಯನ್ ಬಾಯ್.